ನೀರೇನು ಅಲ್ಪ ಅಲ್ಪ ನಾಡೊಂದಿತ್ತು ನೀರೇನೆ ಬಾರಿ ಶೋಕ ಆದ್ರೆ ಎಡ್ಡೆ ಫಿಲ್ಮ್ ಮಾತ ಆರ್ಟಿಸ್ಟ್ ಅವಾರ್ಡ್ ಎಡ್ಡೆ ಬೆಲೆ ಬಂದೇರೆ. ಸೊ ಹಾರ್ಡ್ ವರ್ಕ್ ಪೂರ ಪ್ರತಿ ಫ್ರೇಮ್ ಹೊಡ್ ತೋಜೊಂದುಂಡು. ಸೊ ಇಟ್ಸ್ ಅ ಗುಡ್ ಎಂಟರ್ಟೈನ್ಮೆಂಟ್. ಇದು ಒಂಜಿ ರೀಸೆಂಟ್ ಇತ್ತ ಪರ್ಸನ್ ನಂಗೆ ಬೇಲೆ ಇಜ್ಜಿ. ಸೊ ಒಂಜಿ ಎಂಟರ್ಟೈನ್ಮೆಂಟ್ ಮಾತೆಲ್ಲ ಬತ್ತದ ಸಿನಿಮಾ ತೂಪಿ ನಂಚಿಂದುಂಡು. ಸೊ ಮಿಸ್ ಮನ್ಪಂದೆ ಸರ್ಕಸ್ ಅಂತ ಈ ರೆಕಡ್ ಇನಾಗ್ರೇಷನ್ ಒಂಜಿ ಪಾತೆರ ಬಂಡಾರು ರೂಪೇಶ್ ಒಂಜಿ ಪಾತೆರ ಬಂದಿತ್ತೀರಿ ತುಳು ಇಂಡಸ್ಟ್ರಿ ನಾನು ಒರಿಪವನ ಅಂಚಿನ ದಾದನ ಬೆಸ್ಟ್ ಕೊರ್ಪಿ ನಾವೇನು ಒರಿಪವನ ಬೇಲೆ ಆತನ ಈ ಸಿನಿಮಾ ಡೆಫಿನೆಟ್ಲಿ ತುಳೆ ಎನ್ನ ಲೆಕ್ಕಡೆ ಪ್ರತಿ ಒಂಜಿ ತುಳುಕು ಮನ್ಪುನ ಮೇಕರ್ಸ್ ಆ ಬೇಲೆದ ಇಂಟೆನ್ಷನ್ ಮಂದೊಂದು ಉಪಯೋಗ ಎಲ್ಲಿಯ ಫಿಲ್ಮ್ ಆವಡು ಮಲ್ಲ ಫಿಲ್ಮ್ ಆವಡು ಓ ಫಿಲ್ಮ್ ಅಲ್ಲ ಆವಡು ಆ್ಯಂಡ್ ಇಂಚಿಂದ ಪೂರ ನಮ್ಮ ಒಂಜಿ ನೆಕ್ಸ್ಟ್ ಲೆವೆಲ್ ಕೊನೋಡು ಬಂದು ಇಂಟೆನ್ಷನ್ ಮಲ್ಪೋದೆ. ಇಟ್ಸ್ ಅ ಗ್ರೇಟ್ ಇನಿಸಿಯೇಷನ್. ಸೊ ಪ್ರತಿಯೊರ್ಲ ಸಿನಿಮಾ ಮನ್ಪುನ ಅಂಚೆನೆ ಬಟ್ ಇಂಚಿಂದ ಒಂಜಿ ಫಿಲ್ಮ್ ಬಂದಾಗ ನಂಗೆ ಕೂಡ ಒಂಜಿ ನನ್ನ ಹೊಸ ಬರ್ಪಿನಾಗ್ಲಿಕ್ಕೆ ಒಂಜಿ ಉನ್ಮಾಸ ಕೂಡ ಎಂಕುಲ್ ಎಡ್ಡೆ ಸಿನಿಮಾ ಮನ್ಪೋಡ. ಸೊ ಇಟ್ ಇಸ್ ಅ ವೆರಿ ಗುಡ್ ಮೂವ್. ಈ ಸಿನಿಮಾದ ಲಾಂಚ್ ಯಶ್ ಶೆಟ್ಟಿ ಹೀರೋಯಿನ್ ಭೋಜಣ್ಣನ ಮಗ ಯಶ್ ಶೆಟ್ಟಿ ಹಿಂಗೆ ತುಂಬೆ ಪರಿಚಯ ಮಂದಿನ ಒಂದು ಕನ್ನಡ ಸಿನಿಮಾ ಯಾನ್ಲಾರ್ಲ ಅಗೇನ್ಸ್ಟ್ ಇತ್ತ. ಸೊ ಈಸ್ ಅ ವಂಡರ್ಫುಲ್ ಹ್ಯೂಮನ್ ಬೀಯಿಂಗ್. ಸೊ ರಚನಾ ಎಡ್ಡೆ ಮಲ್ದೇರು ಒಂದು ಎಡ್ಡೆ ಹೀರೋಯಿನ್ ತುಳುಕು ಕುಡಂಜಿ ಭೋಜಮ್ಮನ ಮಗಲ್ ಅಲ್ಲೇ ನಾನು ಈತ ಎಲ್ಲಿ ಹಿಡ್ದು ತಟ್ಟದೆ ಅಲ್ಲೇನು. ಸೊ ಎಡ್ಡೆ ಮಲ್ದಲ್ಲ ಅಲ್ಲ. ಸೊ ಅಲ್ಲಿಗೆಲ್ಲ ಮಸ್ತ್ ಎಡ್ಡೆ ಭವಿಷ್ಯ ಉಂಟು. I'm nobody to rate, but I love the film. Inc entertaining and enjoy malda entertaining itta. Thank you. Yes bro, God bless. The face telige tunda panduli. So movie edited by dindu. So Roopesh welcome back panduli. Especially inge debutant red actors nagla edde athundu. Especially Bojana namagla in area gottu but still boka heroine mast edit maldiru. Yash onju posa villain battila kaandi itta namak onte bele kammi avu but still ನಮ್ಮ ಊರ್ದಾರೆ ನಮ್ಮ ಭಾಷೆದಾರೆ. ಸೊ ಸರ್ಕಸ್ ಮೂವಿ ಎಂಚ ಬೈದ್ರೆ ಎಂಚ ಸರ್ಕಸ್ ಕಟ್ಟದಿರ ಬಂದು ತೋರಿಗಿತ್ತು ಮಾತಲ ಬಲೆ ಸಪೋರ್ಟ್ ಮಲ್ಪಲೆ ತುಳು ಭಾಷೆನ ಒರಿಪಾಲೆ ಫಸ್ಟ್ ಡೇ ಫಸ್ಟ್ ಶೋ ತುಗಿಯಾನು ಯಾನ್ ಅವೇ ತೂಪಿನ ಯಾಕಂದ್ರೆ ಸೂರಜನ ದಾನೆ ನಲ್ಲ ಬೈಜಿ ಮೈಕ್ ಸೊ ದಿಸ್ ಇಸ್ ಅ ವೆರಿ ಇಂಪಾರ್ಟೆಂಟ್ ಮೆಟ್ ಮುಲ್ಪ ಯಾನು ಕೋರಾಡೆ ಏಪಲ ನಮ್ಮ ಪಿದೈರ್ ಒಂದು ಕೈ ಇಂಚ ಪತು ಮೈಕ್ ಇಂಚ ಪತು ತುಪ್ನ ಪಿಕ್ಚರ್ ತೋರ ಪತ್ತು ಸೂಪರ್ ಬಂದು ಬಲಿಬೇರು ನನ್ನ ಚೆಜ್ಜಿ ಯಾನು ಕರೆಕ್ಟ್ ಅದು ಪನ್ಪೇನೆ ಯಾನು ಫಸ್ಟ್ ಡೇ ಫಸ್ಟ್ ಶೋನೆ ತೂಟ ಆ್ಯಂಡ್ ಐ ಆಮ್ ವೆರಿ ಗ್ಲಾಡ್ ಯಾನ್ ಫಸ್ಟ್ ಡೇ ಫಸ್ಟ್ ಶೋನೆ ತೂಗ್ಯಾಂದು ದಪಂಡ ಬೊಕ್ಕ ಏತ್ ಫುಲ್ ಆಪುಂಡು ಪಂಡ್ರ ಏಪನ ಈ ಪಿಕ್ಚರ್ ತೂಯರೆ ಚಾನ್ಸ್ ತಿಕ್ಕೊಂಡು ಯಾನ್ ಇನ್ನೇ ತೂಯಕ್ಕೆ ಮಸ್ತ್ ಖುಷಿ ಟುಲ್ಲೆ ದಪಂಡ ಸ್ಟಾರ್ಟಿಂಗ್ ಟು ಎಂಡ್ ಮುಟ್ಟಲ್ಲ ಮಸ್ತ್ ತೆಲ್ತಿದೆ ಕಮೆಂಡೇಬಲ್ ವರ್ಕ್ ನಮ್ಮ ಪ್ರಸನ್ನ ಶೆಟ್ಟಿ ಬಾಯ್ಲೂರ್ನ ಡೈಲಾಗ್ಸ್ ಅಂತೂ ಅದ್ಭುತ. ಮಂಡೆ ಬೆಚ್ಚಡ್ನಿ ಇಲ್ಲಡೆ ಮಂಡೆ ಬೆಚ್ಚೊಂಡು ನಿಗುಲು ಕುಲ್ದಿತ್ತಾರಡ ಒಂಚೂರು ಬಲೆ ಪುರ್ಸೋದು ಮಾತ್ರ ಬತ್ತ ಈ ಪಿಕ್ಚರ್ ತೊಲೆ ಮಂಡೆ ಬೆಚ್ಚ ಪೂರ ನೀವು 3 ಗಂಟೆ ಬರೀ ಬೋಪುಂಡು ನಿಕ್ಲಿಗೆ. ಆ್ಯಂಡ್ ಹೊಸ ಪೊಣ್ಣುಲ್ ರಡ್ಜನ ಕಾರ್ದಿತ್ತಾರೆ ನಮ್ಮ ತುಳು ಫಿಲ್ಮ್ ಇಂಡಸ್ಟ್ರಿಗೆ. ಪಂಚಮಿ ಅವಡು ರಚನಾ ರೈ ಅವಡು ರಡ್ಡು ಜನ ಹೊಸ ಬೇರೆ ಪಂಡ್ರೆ ಚಾನ್ಸ್ ಇದ್ವಿ ಆತ್ತು ಶೋಕ್ ಆ್ಯಕ್ಟಿಂಗ್ ಮಲ್ದಿರಿ. ಆ್ಯಂಡ್ ವಿಲನ್ ರೋಲ್ ನಂಗೆ ನಮ್ಮ ಯಶ್ ಶೆಟ್ಟಿ ಒಳ್ಳೆಯರು ಆರ್ಲ ಸೂಪರ್ ಮಲ್ದಿರಿ ಅಮೇಝಿಂಗ್ ಮಲ್ದಿರಿ. ಅದನ್ನ ಕಾಮಿಡಿ ಟೈಮಿಂಗ್ಸ್ ಇತ್ತು ಮೂವಿ ನಾಟ್ ಜಸ್ಟ್ ವಿಲನ್ ಅದು ರೌದ್ರಾವತಾರ ಕಾಲಿ ಅವತ್ತು ಪಾಪ ಮಾತ ರೀತಿದ ಆ್ಯಕ್ಟಿಂಗ್ಸ್ಲ ಮಲ್ದಿರಿ. ನಮ್ಮ ರೂಪೇಶ್ ಶೆಟ್ಟಿ ಅಂಚನೆ ಮಲ್ದಿರಿ ಮಾತ ಆ್ಯಕ್ಟರ್ಸ್ನಾಗ ಕರೆಕ್ಟ್ ಉಂಟಿದ್ದೀರಿ ಅಕ್ಲಂಕ್ಲ ಟ್ಯಾಲೆಂಟ್ ಇಂಪಿಡೆಂಟ್ ಪಾಡ್ರೆ ಎಡ್ಡೆ ಸ್ಕೋಪ್ ಉಂದು ಅಂಚನೆ ಮ್ಯೂಸಿಕ್ಲ ಪ್ರತಿಯೊಂದು ವಿಷಯ ಇಲ್ಲ ಎಡಿಟಿಂಗ್ ವೈಸ್ ಇಲ್ಲ ರಾಹುಲ್ ವಸಿಷ್ಠಲ್ಲ ಅಮೇಝಿಂಗ್ ಬೇಲೆ ಮಲ್ದಿರಿ ಎಡಿಟಿಂಗ್ ವೈಸ್ಲ ಖುಷಿ ಆಗ್ಬಿಟ್ಟು ಇಂಚಿನ ಸಿನಿಮಾಲು ತುಳು ಸಿನಿಮಾ ಇಂಡಸ್ಟ್ರಿಗೆ ಬರ್ಕೊಂಡು ಬಂದಾಗ ಕೂಡ ಥಿಯೇಟರ್ಲು ಜಿಂಜರ್ ಶುರುವಾಪ ಪನ್ಪಿನ ಎನ್ನ ಕನ್ನಡ ಬ್ರೈಟ್ನೆಸ್ ಉಂಡಾಯ್ತಾ ಬರೋಡು ಇಂಚು ಜನಕ್ಕೂ ಬರೋಡು ಅಪ್ಪ ಖುಷಿ ಆಗ್ಬಿಟ್ಟು ಇಲ್ಲಡ್ಗಳು ಒಂದು ಆಲೋಚನೆ ಮಲ್ಪುರಿ ಥಿಯೇಟರ್ಲು ಜಿಂಜೊಂದು ಅಲ್ಪ ಸೊ ತುಳುನಾಡದ ಜನಕ್ಕಳು ಒಂದು ರಿಕ್ವೆಸ್ಟ್ ಆದ ಪಂಡ ಮುಂಚೆ 20 ಲಕ್ಷದ ಮಿತ್ತು ಜನಕ್ಕಳು 20 ಲಕ್ಷ ಒಂದು ಎಲ್ಲಿ ಮಾರ್ಜಿನ್ ಪಂಡಿನಿ ನಾನು ಬಟ್ ನಿಕಲು ಹೊರ ಬತ್ತದ ಪಿಕ್ಚರ್ ತುಂಡಲ್ಲ ಸಿನಿಮಾ ಗೆಂದುಡು ಮಲ್ಲ ಲೆವೆಲ್ಡ್ ಗೆಂದುಡು ಎಲ್ಲಿ ಲೆವೆಲ್ಡ್ ಇತ್ತು ಮಲ್ಲ ಲೆವೆಲ್ಡ್ ಗೆಂದುಡು. ಸೊ ದಯಮಲ್ತಾರೆ ನಿಕುಲು ಗೆಂದವನು ನಿಖಲ್ನ ಪ್ರೋತ್ಸಾಹ ನಿಖಲ್ನ ಬೆಂಬಲ ನಿಕಲು ಹೊರ ಬತ್ತದು ಥಿಯೇಟರ್ಡುಗಳ್ದು ಪಿಕ್ಚರ್ ತುಪ್ಪಿನ ಇಟ್ಟುಕೊಂಡು ಪ್ರತಿ ಪೈಸಲ ವಸೂಲು ಆಪುಡು ನಿಕಲು ಆತ ತೆಲಿಪೋರ ಥಿಯೇಟರ್ಡ್. ಸೊ ಪ್ಲೀಸ್ ಇಂಚಿನ ಸಿನಿಮಾನ ನಿಕಲು ದಯಮಲ್ತದ ಸಪೋರ್ಟ್ ಮಲ್ಪಲೆ ತುಳುನಾಡ ನನಾತ ಗ್ರೋ ಆವಡು ಐಕ್ ತುಳುನಾಡು ಗ್ರೋ ಆಯ್ರೆ ತುಳುನಾಡದ ಸಿನಿಮಾಲು ಕೂಡ ಮಲ್ಲ ಒಂದು ಭಾಗ ಆಯ್ತಾ. ಸೊ ದಯಮಲ್ತದ ಬಲೆ ಪಿಕ್ಚರ್ ತೂಲೆ ಆ ಟೆಲಿಗ್ರಾಮ್ಡ್ ಬರ್ಕೊಂಡು ಬಂದು ಕಾಪೋಚೆ 100 ಜನ ಒಟ್ಟಿಗೆ ತೆಲುಪುನೆ ಉಪ್ಪುನ ಫ್ಲೇವರ್ ಆ ಎಲ್ಲಿ ಸ್ಕ್ರೀನ್ ಒಂದು ಕಂಡು ತೂಪಿನ ಇಟ್ಟಿದ್ದು. ಸೊ ಪ್ಲೀಸ್ ಎವ್ರಿಬಡಿ ಕಮ್ ಟು ದ ಥಿಯೇಟರ್ ಅಂಡ್ ವಾಚ್ ದ ಮೂವಿ ಡೋಂಟ್ ಮಿಸ್ ದ ಚಾನ್ಸ್. ಮಸ್ತ್ ಇಟ್ಟು ಮೂವಿ ಇತ್ತೆಲ್ಲ ತೆಲಿಗೆ ಕಂಟ್ರೋಲ್ ಆಗೋದು ಮಸ್ತ್ ಗಮ್ಮತ್ತು ಉಂಟು ಮೂವಿಡು. ಸೊ ರೂಡ್ದು ಲಾಸ್ಟ್ ಮುಟ್ಟಲ್ಲ ಬಟ್ ಎಂಚ ಮಲ್ನ ಗೊತ್ತಿಜ್ಜಂಗೆ ಇತ್ತೆ ಗಿರ್ಗಿಟ್ನ ಮತ್ತೂದು ಅಂತ ಎಂಜಾಯ್ ಮಾಡ್ತಾರೆ ಲಾಸ್ಟ್ ಸೌಂಡ್ಸ್ ಎಂಜಾಯ್ ಮಾಡ್ತಾರೆ ಐಟ್ ನೆಕ್ಸ್ಟ್ ಲೆವೆಲ್ ಎಂಜಾಯ್ ಮಾಡ್ತಾರೆ ಅಂದು ಮಸ್ತ್ ಎರಡು ಪಂಚ್ ಡೈಲಾಗ್ಸ್ ಉಂಟು
ಗೊತ್ತುಂಡು ನಮಕ್ ಮಾತಾಡ್ ಭೋಜನ ಉಳ್ಳೇರು ಅರವಿಂದನ್ ಉಳ್ಳೇರು ಇಡೀ ಟೀಮ್ ಉಂಡು ಮಸ್ತ್ ಗಮ್ಮತ್ತುಂಡು ಜಡ್ಡ ಸ್ಟೋರಿಲ್ ಉಂಡಾಯ್ತು ಒಟ್ಟಿಗೆ ಒಂಜಿ ಎಮೋಷನ್ಸ್ ಎಲ್ಲ ಕನ ಇದ್ದಾರೆ ನೈಟ್ ರೂಪೇಶನ ಬಿಡ್ಲೆ ಆರ್ನಲ್ಲ ಇಡೀ ಹೀರೋನಲ್ಲಿ ಫುಲ್ ಸಿನಿಮಾಡು ಗಮ್ಮತ್ತುಂಡು ಸೊ ಕಾನ್ಸೆಪ್ಟ್ ಹಂಚ ಉಂಡು ಸೊ ಗಮ್ಮತ್ ಮಲ್ತದ ಇಡೀ ಮೂವಿನ ಅಂದ್ ಹೀರೋಯಿನ್ ಅಲ್ಲಿ ಗೊತ್ತಾಯ್ತು ಎಂಕ್ ಹೊಸತ್ತು ಬಂದು ಎಂಡ್ ಪರ್ಫಾರ್ಮೆನ್ಸ್ ಅಲ್ಲಿ ಈವನ್ ನಮ್ಮ ಯಶ್ ಹೆಂಗೆ ದುಂಬೆ ಕ್ಲೋಸು ಲೇಟ್ ದುರುಟು ಮಸ್ತ್ ಖುಷಿ ಅಣ್ಣ ಎರಡು ಕಣತರ ಹಂಚಿ ಬಕ್ ಕೊಂಚ ಭೋಜನ ಮಗಲ್ ಗೊತ್ತಾಯ್ತು ಅಲ್ಲ ಫಸ್ಟ್ ಟೈಮ್ ಒಂದು ಮಸ್ತ್ ಶೋಕ್ ಬಂತಲ್ಲ ಕೊಟ್ಟನ ಕ್ಯಾರೆಕ್ಟರ್ ಮಸ್ತ್ ಶೋಕ್ ಬಂದಲ್ಲ ಥ್ರೂ ಔಟ್ ಸಿನಿಮಾ ಎಡ್ಡೆ ಉಂಟು ಆ್ಯಕ್ಚುಲಿ ಒಂದು ಸಿನಿಮಾ ಲೆಂತ್ ಉಂಡು ಅಣ್ಣಲ್ಲ ಗೊತ್ತಾಯ್ತು ಲೆಂತ್ ಉಂಡು ಬಂದು ಹಾಕೊಂಡ್ ಬೋಂಡು ಥ್ಯಾಂಕ್ ಯು ಮಾತೆಲ್ಲ ತೋಡು ಮಸ್ಟ್ ವಾಚ್ ಮಾತ್ರಿಗೆ ನಮಸ್ಕಾರ ಆ್ಯಕ್ಚುಲಿ ರಿವ್ಯೂ ಕೊರ್ದು ಸೂರಜರಿಗೆ ರಿವ್ಯೂ ಕೊರ್ದು ಲೈಕ್ ರಿವ್ಯೂಗೆ ಅರ್ಥ ಪೂಜೆ ಪನ್ಪೇರು ಅಂಚ ಸೊ ಮಿಸ್ ಆತ ಅಲ್ಲಿ ಎತ್ತೇರೆ ನಾನು ಪರ್ಸ್ನಲಿ ಥ್ಯಾಂಕ್ಸ್ ಫಾರ್ ದ್ಯಾಟ್ ಮೂವಿಗೆ ಬರ್ಪಿಂದ ನಾನು ಮಸ್ತ್ ಖುಷಿ ಆಣಿಗೆ ಆ್ಯಕ್ಚುಲಿ ಒಂತ ಸಮಯ ತುಂಬ ಈವನ್ ಪ್ರೀಮಿಯರ್ ಆಪನೇಟ್ ತುಂಬೆ ನಾನು ಸೂರಜ್ ಎಡ್ಡ ಪಾತಿರೊಂದಿದ್ದೆ ನೆಡ್ಡ ಫ್ರೆಂಡ್ ಅಂದೆ ಸಾಂಗ್ ರಿಲೀಸಿಗೆ ಸೇರಿದಿತ್ತು ಅಪ್ಪಗನೆ ಪಂಡಿರು ಒಂದು ಬ್ಲಾಕ್ ಬಸ್ಟರ್ ಲೋಡಿಂಗ್ ಇಂದು ಪಂದಿತ್ತೇರಿ ಯಾನು ಅವೇನು ಕಂಪ್ಲೀಟ್ಲಿ ಒಪ್ಪುದಿತ್ತು ಆ್ಯಕ್ಚುಲಿ ಪಂಡ ಹೊರ ಬರಡು ಬೊಕ್ಕ ತೂಕ ಪಂಡದು ಪಣ ಅಂಚತ್ತು ಲೆಟ್ಸ್ ನಾಟ್ ಫಸ್ಟ್ ಡೇ ನಮ್ಮ ಗಂಟೆ ಬೊಟ್ಟು ಮುಡ್ಚಿ ವರ ಬರಡು ಮೂವಿ ಬೊಕ್ಕ ಡಿಸೈಡ್ ಮಲ್ತ ಪನ್ಕ ಪಂಡದು ಎಂಗ್ಲ ಮಸ್ತ್ ಆಸೆ ಒಂಜಿ ತುಳು ಇಂಡಸ್ಟ್ರಿ ಬ್ಲಾಕ್ ಬಸ್ಟರ್ ಬತ್ತನ ಎಂಗ್ಲ ಇಲ್ಲ ನನ್ನ ಬರ್ಪಿನ ಮೂವಿಗೆ ಏಪಲ ಪನೋಲಿ ಬಟ್ ಐ ಥಿಂಕ್ ಸೂರಜ್ ವಾಸ್ ರೈಟ್ ದೇಪಂಡ ಆರು ಖಾಲಿ ಪ್ರಮೋಷನ್ಗಂದು ಬಂತಿನ ತಾರು ಒಂಜಿ ಕಂಟೆಂಟ್ ಒಂದು ವಿಷಯ ಪೂರ ತೆರೆಯೊಂದೇ ಪಂತಿನಂದು ಎಂಕ ಐಟ್ ಅರ್ಥ ಅಂಡ್ ಒಂದು ತೂದೆ ಬಕ್ಕ ಅವೇನು ಕಂಪ್ಲೀಟ್ಲಿ ಅನ್ ಎಗ್ರಿ ಮಲ್ಪ ದೇಪಂಡ ಒಂಜಿ ಬ್ಲಾಕ್ ಬಸ್ಟರ್ ತುಳು ಇಂಡಸ್ಟ್ರಿಗೆ ಬರೋಡು ಅಂಡ ಇಟ್ಸ್ ನಾಟ್ ಈಸಿ ಅವೇನು ಮಸ್ತ್ ಬಂಗಪುಂಡೈಟ್ ಇತ್ತೆ ಪನೋಲಿ ನಮ್ಮ ಕಾಸ್ಪಾಡಿಯರ್ ಅವು ಒಂದು ಮಾತ ಪಂಡದು ಬಟ್ ಐ ಥಿಂಕ್ ಒಂಜಿ ಟೀಮ್ ಓವರ್ ಆಲ್ ಟೀಮ್ ಪ್ರತಿ ಊರಿಯಲ್ಲ ಪ್ರಮೋಷನ್ ಹಿಡಿದು ಪತ್ತಿನ ಇರ್ನ ಸಿನಿಮಾಟೋಗ್ರಫಿ ಎಡಿಟಿಂಗ್ ಮ್ಯೂಸಿಕ್ ಕಾಸ್ಟ್ಯೂಮ್ ಅವೊಂದು ಪ್ರತಿ ಒಂಜಿ ಟೀಮ್ ಆತ್ ಪರ್ಫೆಕ್ಷನ್ ಅದು ವರ್ಕ್ ಮಲ್ತಾನೆ ಮಾತ್ರ ಒಂಜಿ ಫಿಲ್ಮ್ ಹಿಟ್ ಆಪಿನಿ ಸೊ ಐ ಥಿಂಕ್ ಈ ಫಿಲ್ಮ್ದಾಗ ಲಂಚ ಮಲ್ದೇರ ಯಾಕಂದ್ರೆ ದೇವರ ಆಶೀರ್ವಾದಲ್ಲಿ ಉಂಡೊಂದು ಪನೋಲಿ ಸೊ ವೆರಿ ನೈಸ್ ಟೀಮ್ ಮಾತೆಲ್ಲ ತುಳುನಾಡದಕ್ಕೂ ಬತ್ತಿ ಜಾಸ್ತಿ ಪನೋಡೊಂದು ಇಜ್ಜಿ ನಾನು ತುಳು ಇಂಡಸ್ಟ್ರಿದಕ್ಕೂ ತೂಯಿನಕ್ಕೂ ಪ್ರತಿಯೊಂದು ಲೈಕ್ ಒಂಜಿ ಬೆರಿ ಬಿಟ್ಟದು ಬಾರಿ ಅಡ್ಡೆ ಮೂವಿಯಿಂದ ಪನ್ಪುನಕ್ಕುಲೆ ಎಕ್ಸಾಕ್ಟ್ಲಿ ಅಂದು ಒಂದು ವಿಷಯ ಹಿಡಿದು ಕೇಂಡರ್ ಅಂದು ಯಾನ್ ಆ್ಯಕ್ಚುಲಿ ಅಲ್ಪ ಅವೇ ವಿಷಯ ಪನೊಂದಿತ್ತೆ ಫಸ್ಟ್ ಆಫ್ ಆಲ್ ಯಾನ್ ಹೀರೋಯಿನ್ನ ಬಗ್ಗೆ ಪನೋಡೊಂದ ಪಂಡ ಆಸೆ ಪಡುವೆ ಪಂಡ ಆರಿಗೊಂದು ಫಸ್ಟ್ ಮೂವಿ ಬಟ್ ಐ ಥಿಂಕ್ ಹೆಂಗೆ ಓಲ್ಲಾರನ ಫಸ್ಟ್ ಮೂವಿ ಲಕ ತೋಜಿಜಿ ಮಸ್ಟ್ ಕಾನ್ಫಿಡೆಂಟ್ ಇತ್ತಾರೆ ಮೇ ಬಿ ಯಾರಿಗೆ ಆ ಟೀಮ್ಲ ಎಡ್ಡೆ ತಿಕ್ಕದಂಡ ಬೊಕ್ಕ ಅರೇನು ಟ್ರೈನ್ಲ ಎಡ್ಡೆ ಮಲ್ದುಪ್ಪೇರ ಅತ್ತಂಡ ಆರೆಗೆ ಒಂಜಿ ಗಿಫ್ಟೆಡ್ ಒಂದುಲ್ಲ ಉಂಡು ಅರೆಗೆ ಐ ಥಿಂಕ್ ಆ್ಯಸ್ ಏನಾಡಿತ್ತ ಪಂದು ಬತ್ತೀನಿ ಅರೆಗೆ ಐ ಥಿಂಕ್ ಇಸ್ ಗಾಟ್ ಅ ವೆರಿ ಗುಡ್ ಫ್ಯೂಚರ್ ಖಾಲಿ ತುಳು ಇಂಡಸ್ಟ್ರಿ ಅಂತ ಓವರ್ ಆಲ್ ಬಹುಭಾಷಾ ನಟಿ ಆ ಬೆಸ್ಟ್ ಡೆಫಿನೆಟ್ಲಿ ಒನ್ ಆಫ್ ದ ಬೆಸ್ಟ್ ಡೆಬ್ಯೂ ಅಂತ ಪನೋಲಿ ಎನ್ನ ಲೆಕ್ಕೋಡು ಈ ಡೆಬ್ಯೂಡ್ ಈತ್ ನೀಟ್ ಆದ ಈತ್ ಕ್ಲೀನ್ ಆದ ಅತ್ತಂಡ ಈತ್ ಪರ್ಫೆಕ್ಟ್ ಆದ ಒಂಜಿ ಕೊರ್ಪುನ ಅಂಚಿನ ಪರ್ಫೆಕ್ಟ್ 100 ಅಂತ ಪನ್ಪೆನತ್ ಆರೊಂಜಿ ಆಲ್ಮೋಸ್ಟ್ ಕ್ಲೋಸ್ ಉಳ್ಳೇರು ಸೊ ಮಸ್ತ್ ಖುಷಿ ಅಂಡ ಐತೊಟ್ಟಿಗೆ ಭೋಜನ ಮಗಲ್ ಐ ಥಿಂಕ್ ಮೆಗ್ದಿನ ರೋಲ್ ಆ್ಯಕ್ಚುಲಿ ರೀಸೆಂಟ್ ಅದು ಯಾನು ಸೂರಜ್ ಏರ್ನೇ ಆ್ಯಕ್ಚುಲಿ ಪ್ರತಿ ಒಂಜಿಲ ತೂಪೆ ಸೂರಜ್ ಏರ್ನ ಒಂದು ಇಂಟರ್ವ್ಯೂ ತೊಗೊಂಡಿತ್ತು ಆರ್ನ ಇಲ್ಲಾಗಬಹುದು ಆರ್ನ ಪಪ್ಪ ಅಮ್ಮ ಬಕ್ಕ ಅಜ್ಜಿ ಅಮ್ಮ ಆಕಳ ಇಂಟರ್ವ್ಯೂ ತೆಗೆದಿತ್ತಾರೆ ಅವೇನು ಮಸ್ತ್ ಕ್ಲಿಯರ್ ಅದು ನೆಟ್ ತೊಗೊಂಡಿದ್ದೆ ಮರ ಮುಂದೊಂದು ತೂವಡೆ ಹೆಂಗೆ ಪಂಡದು ಐಟಾರು ಈತ ಹಂಬಲಾದ ಪಾತ್ರೊಂದಿತ್ತಾರೆ ಆ್ಯಕ್ಚುಲಿ ಆರ್ನ ಪಪ್ಪ ಅಮ್ಮ ಅವಡು ಇರ್ನ ಅಜ್ಜಿ ಅವಡು ಎಂಕ್ಲೆ ಒಂಜಿ ಅಮ್ಮ ಹೆಂಗೆ ಏನೊಂಜಿ ಮರ್ಮಲ್ನ ತೂಪಿನ ಒಂಜಿ ಆಸೆ ಉಂಟು ಅವ್ನು ಮಸ್ತ್ ಎಡ್ಡೆ ಮಲ್ತದೆ ಆ್ಯಕ್ಚುಲಿ ಆರ್ನಲ್ಲಿ ಆರಿಗೆ ಒಂಜಿ ಕಾನ್ಫಿಡೆನ್ಸ್ ಇತ್ತು ನಾರ್ನ ಬೊಕ್ಕ ಯಾನ ಇಂಟರ್ವ್ಯೂ ತೋನಾಗ ಎನ್ನೆ ಮೇರೆ ಮಸ್ತ್ ನಾಚಿಕೆ ಸ್ವಭಾವದಾರಿ ಮೂವಿ ಹಿಡ್ದಲ್ಲ ಅವು ಬರುವ ಅಥವಾ ಒಂಜಿ ಪೋಡಿಗೆದಲ್ಲ ಹೆಜ್ಜೆ ಅವು ಮಸ್ತ್ ಎಂಕ ಒಂಜಿ ತೂಪಿನ ಒಂಜಿ ಎಂಕಲ ಒಂಜಿ ಒಂದು ಇತ್ತಂಡು ಬಟ್ ಐ ಥಿಂಕ್ ಭೋಜನ ಮಸ್ಟ್ ಬಿ ಪ್ರೌಡ್ ದೇಪಂಡ ಒಂಜಿ ಎಡ್ಡೆ ಮಗಲ್ ಒಂಜಿ ಬಾರಿ ಎಡ್ಡೆ ಅರ್ಬೇಕಾರೆ ಹೀರೋಯಿನ್ಲದಲ್ಲ ಕೇಂದಿಜೇರು ಪಾಪ ಆರೊಂಜಿ ಈ ಕ್ಯಾರೆಕ್ಟರ್ಗೆ ಓಕೆ ಆರೇ ಪಂತೀರಿ ನಾ ಬಂದಿನ ಈ ಕ್ಯಾರೆಕ್ಟರ್ಗೆ ಓಕೆ ಎಂದು ಪನ್ನೆ ಕಕ್ಕುಲು ಆಡಿಷನ್ ಮಂತದ್ದೇ ಇದ್ದೀನಿ ಸೊ ಐ ಥಿಂಕ್ ಅವಳು ಇನ್ಫ್ಲುಯೆನ್ಸ್ಲ ಬರ್ಪೂಜಿ ಆರ್ನ ಕ್ಯಾರೆಕ್ಟರ್ಗೆ ಆರು ಮಲ್ತಿನ ಒಂಜಿ ಜಸ್ಟಿಸ್ ಅಂತ ಬಂದ್ಲು ಜಸ್ಟಿಸ್ ಮಲ್ದೇರು ಐತೊಟ್ಟಿಗೆ ಯಶ್ ಆ್ಯಕ್ಚುಲಿ ಎಂಗ್ಲ ಇಂಚೆಂಚ ಗುರ್ತುಂಡು ಬಟ್ ಎಂಗ್ಲು ಡೈರೆಕ್ಟ್ ಅದು ದಿಕ್ಕಿದ್ಜ ಫಸ್ಟ್ ಟೈಮ್ ಇನ್ನು ದಿಕ್ಕಿನ ಎಂಕ್ಲ ಆರ್ನ ಒಂಜಿ ಮ್ಯೂಚುವಲ್ ರೆಸ್ಪೆಕ್ಟ್ ಉಂಡು ಎಂಗೆ ಬರೀ ಖುಷಿ ಆನ್ ಇನ್ನು ದಿಕ್ಕನಾಗ ಬಂದ್ರೆ ಎಂಕಿರ್ನ ಗುರ್ತುಂಡು ಮೂವೀಸ್ ತೂತೆ ಬಂದಂಗೆ ಭಾರಿ ಖುಷಿ ಆನ್ ಬಟ್ ಆ ಮ್ಯೂಚುವಲ್ ರೆಸ್ಪೆಕ್ಟ್ ಉಂಡು ಏನಾರೇನು ಏಪಲ್ಲ ಆ ರಗ್ಗೇಡ್ ಒಂದೇಟು ತೂತೀನಿ ಬಟ್ ಒಂದೇಟು ಒಂತ ಕಾಮಿಡಿನ್ಲ ಒಂಚೂರು ಆರು ನಟನೆಯದ ಒಂಜಿ ಎಂಚಿನ ಒಂದು ಶೈಲಿನ ಚೇಂಜ್ ಮಾಡಿದಾರೆ ಮಸ್ತ್ ಖುಷಿ ಆನ್ ನವರಸ ಒಂಜಿ ಆರ್ನ ತೊಜಪಾಯರ್ ಆ್ಯಕ್ಟಿಂಗ್ದ ಒಂಜಿ ನಟ ರಾಕ್ಷಸ ಪನ್ಪನ್ ನಮ್ಮ ಡಾಲಿನ್ ಪನ್ಪಂಚ ಮಸ್ತ್ ಜನ ಉಳ್ಳೇರು ನಮ್ಮ ತುಳು ಕನ್ನಡ ಇಂಡಸ್ಟ್ರಿ ಸೊ ಮೇರ್ಲ ಒಂಜಿ ನಟ ರಾಕ್ಷಸ ಅಂದೆ ಪನ್ನಲ್ ದೇಪಂಡ ಬೇತೆ ಬೇತೆ ಒಂಜಿ ಕ್ಯಾರೆಕ್ಟರ್ನ ದೆತ್ತದಿಲ್ಲ ಒಂಜಿ ಶೋಕ್ ಮಲ್ಪನ ಅಂಚಿನ ಒಂಜಿ ಆರ್ಡ್ ಒಂಜಿ ಟ್ಯಾಲೆಂಟ್ ಉಂಟು ಸೊ ಐಕೋಸ್ಕರ ಈ ಮೂವಿ ಆತ ಲಾಯ್ಕ್ ಬೈದೆ ದೇಪಂಡ ಮಾತಿರ್ಲಾಕಲ್ಲ 100% ಕೊಡ್ತಾರೆ ಮಸ್ತ್ ಖುಷಿ ಅಂಡೆ ಥಿಂಕ್ ಇರ್ ಮಲ್ಪನ ಅಂಚಿನ ಪ್ರಮೋಷನ್ ಲೈಕ್ ಒಂಜಿ ಜಸ್ಟಿಫೈಡ್ ಅಂತ ಪನ್ನಲ್ಲ ದೇಪಂಡ ರಾತ್ ಪ್ರಮೋಷನ್ಸ್ ಕೊರೊಂದುಲ್ಲ ಸೊ ಓವರ್ ಆಲ್ ಐ ಥಿಂಕ್ ಬ್ಲಾಕ್ ಬಸ್ಟರ್ ಹಿಟ್ ಯಾ ಥ್ಯಾಂಕ್ ಯು